ಒಂಜಿ ಬಾರಿ ಲಾಯ್ಕದ ಕುಕ್ಕುದ ಚಂಡುರ್ಲಿನ ಎಂಚ ಇಲ್ಲಡ ಸುಲಭಡ್ ಮನ್ಪೊಲಿ ಪಂಡದ ಇನ್ನಿತ ವಿಡಿಯೋ ಪಂದ್ ಕುರೊಂದುಲ್ಲೆ ವಿಡಿಯೋನು ಮಿಸ್ ಮನ್ಪಂದೆ ಪೂರ್ತಿ ತೂಲೆ. ಹಲೋ ನಮಸ್ಕಾರ ಪುರಿಯರಿಗ್ಲ. ಇನ್ನಿತ ರೆಸಿಪಿ ಯಾನು ತುಳುಟು ಪಂದು ಕೊರೊಂದುಲ್ಲೆ ಎನ್ನ ವೀವರೊಟ್ಟಿ ಕೇಂದಿತ್ತೀರಿ ನಮ್ಮ ಊರುಡು ಮನ್ಪೊತೆ ಪರಂದು ಕುಕ್ಕುದ ಚಂಡ್ರುಲ್ಲಿ ಐನೆಂಚ ಮನ್ಪುನಿ ಪಂದು ಐಕೋಸ್ಕರ ಆ ರೆಸಿಪಿನ ഞാൻ ಪಾಡೊಂದುಲ್ಲೆ. ಎಂಕ್ಲ ಮಸ್ತ್ ಇಷ್ಟ ಈ ಪರಂದು ಕುಕ್ಕುದ ಚಂಡ್ರುಲ್ಲಿ ಪಂಡ ಬೆಚ್ಚ ಬೆಚ್ಚ ಗಂಜಿ ಇತ್ತಂಡ ಅದನ್ನು ನುಪ್ಪುಗುಲೆ ನಂಗೆ ಸೈಡ್ ಡಿಶ್ ಅದು ಮಸ್ತ್ ಲಾಯ್ಕ ಹಾಕೊಂಡು ನಂಗೆ ಲಾಯ್ಕದ ಕಾಟ್ ಕುಕ್ಕು ಪುಳಿ ಸಿಪ್ಪಿ ಪುಣದ ಅಂಚತ್ನ ತಿಕ್ಕಣ ಮಸ್ತ್ ಶೋಕ ಹಾಕೊಂಡು ಅವು ಇಜ್ಜಿನೆಲ್ಲ ಮಲ್ಲೆಜ್ಜಿ ಯಾನ್ ಮೂಲ ಬ್ಯಾಂಗ್ಳೂರ್ ಹೆಂಗೆ ಅಂಚತ್ನ ಕುಕ್ಕು ತಿಕ್ಕಿಜ್ಜಿ ಓ ತಿಕ್ಕಣ ಏನು ಕಂತದ ಮಂತದೆ ಬಟ್ ಅಂಡ ಮಸ್ತ್ ಶೋಕ ಬೈದದು. ಒಂದ್ಸರಿ ಈ ರೆಸಿಪಿನ ತುದನಿಕ್ಲೆ ಟ್ರೈ ಮನ್ಪಲೆ ಇಷ್ಟ ಅಂಡ ಬಾಕಿದಕ್ಲೆ ಶೇರ್ ಮನ್ಪಲೆ ವಿಡಿಯೋ ನಂಜನೆ ಸಬ್ಸ್ಕ್ರೈಬ್ ಆದಿಜ್ಜಿನ ದಯಮಂತ ಸಬ್ಸ್ಕ್ರೈಬ್ ಆಗಲಿ ಎನ್ನ ಚಾನೆಲ್ಗೆ. ಮಸ್ತ್ ವೀಡಿಯೋಸ್ ಉಂಡು ಕನ್ನಡ ಡುಪ್ಪುಂಡು ಪೂರ ವೀಡಿಯೋಸ್ ಕಿಚನ್ ಟಿಪ್ಸ್ ಆದಿಪ್ಪುಡು ಅದನ್ನು ನಂಗೆ ದಿನನಿತ್ಯದ ಜೀವನಕ್ಕೆ ದಾದಪುರ ಬಿಡೋ ಪೂರ ಮಸ್ತ್ ಉಂಡು ನಿಕ್ಲೆ ಪೂರ ವೀಡಿಯೋನ ಮಿಸ್ ಮನ್ಪಂದೆ ತೂವಲ್ಲಿ. ಥ್ಯಾಂಕ್ಸ್ ಪೂರೆರಿಗ್ಲ. ಈ ಚಂಡ್ರುಲಿ ಮನ್ಪೆರೆ ಯಾನು ರೆಡ್ ಕುಕ್ಕುದೇ ತೊಂದೆ ನೀವು ಒಂಚೂರು ಚೀಪೆ ಕುಕ್ಕು ನಂಗೆ ಪುಳಿ ಕುಕ್ಕು ಇತ್ತನ ಮಸ್ತ್ ಶೋಕ ಹಾಪುಂಡು ಈ ಕಾಟ್ ಕುಕ್ಕು ಬರ್ಪುಂಡತ ರೌಂಡ್ ರೌಂಡ್ ಅದು ಇಲ್ಲಿ ಇಪ್ಪುಂಡು ಅವು ಅಂಚಿತ್ನ ಪೂರ ಪುಳಿ ಚೀಪೆ ಕುಕ್ಕಿತ್ತನ ಮಸ್ತ್ ಎಡ್ಡೆ ಹಾಪುಂಡು ಇಚ್ಚಿನ ತೊಂದರೆ ಜೋ ಉಲದೆತ್ತು ನುಲಿ ಯಾನು ಒಂಜಿ ರೆಡ್ ಕುಕ್ಕುದೇ ತೊಂದೆ ಫಸ್ಟ್ ನೆತ್ತ ಚೋಳಿದೆತ್ತದ ಕಟ್ ಮನ್ಪುಗ. ಈ ರೆಡ್ ಕುಕ್ಕುದೆಲ್ಲ ಚೋಳಿದೆತ್ತದೀತೆ ಕೆಲವೊಂದ್ಸರಿ ನಮ್ಮ ಚೋಳಿ ದೆಪ್ಪುಡು ಒಂದು ಉಪ್ಪುಜಿ ದಯ ಪಂಡ ಚೋಳಿ ಅದು ಕೈಪೆ ಇಪ್ಪುಜಿ ಈ ಕಾಟ್ ಕುಕ್ಕುದ ಪೂರ ಕೆಲವೊಂದ್ಸರಿ ಚೋಳಿ ದೆಪ್ಪುಡು ಹಾಪುಂಡು ಚೋಳಿ ಮಸ್ತ್ ಕೈಪೆ ಇಪ್ಪುಂಡು ನಿಕ್ಲ ಇಷ್ಟ ದೆಪ್ಪುಂಡ ದೆಪ್ಪುಲಿ ಈಚಿಂಡ ಅಂಚಲ ನಮ್ಮ ಪಾಡೋಲಿ ತೊಂದರೆ ಇಜ್ಜೆ ಇತ್ತೆ ಯಾನೇನು ಕಟ್ ಮಂತೊಂದುಲ್ಲೆ ಇಲ್ಲಿ ತುಂಡು ಮನ್ಪುಲಿ ಕಾಟ್ ಕುಕ್ಕಂಡ ನಮ್ಮ ಅಂಚನೆ ಚಟ್ನಿಗೆ ಪಾರ್ದು ಪೊಜೆಂಕೊಲಿ ಕುಕ್ಕುನ ಕಟ್ ಮಂತದ್ದು ಒಂಚಿ ಪಾತ್ರೆಗೆ ಪಾಡೊಂದುಲ್ಲೆ ಆಯ್ತು ಕೊರೆಂಟ್ ಎಲ್ಲ ಪಾಡೋಲಿ ದಕ್ಕುನ ಅವಶ್ಯಕತೆ ಇಜ್ಜಿ ಇದೇ ಪಂದು ಕುಕ್ಕುನು ಕಟ್ ಮಂತದ್ದು ಪೂರ ರೆಡಿ ಮಂತದ್ದು ಇತ್ತೆ ಇದು ನಮ್ಮ ಒಂಜಿ ಚಟ್ನಿನ ಕಡೆ ಉಡು ಇತ್ತೆ ಕಡೆಪುನ ಒಂಜಿ ಮಿಕ್ಸಿಂದೆ ತೊಂದೆ ಒಂಜಿ ರೆಡ್ ಉನ್ಗೆಲ್ ಮುಂಚಿ ಪಾಡೊಂದುಲ್ಲೆ ಖಾರ ಏತು ಬೂಡು ತೂದು ಪಾಡ್ಲಿ ಯಾಂದಾದ ಪಂಡ ಉನ್ಗೆಲ್ ಮುಂಚಿ ದೊಟ್ಟಿಗೂ ಒಂಜಿ ರೆಡ್ ಪಜ್ಜಿ ಮುಂಚಿಲ ಪಾಡುವೆ ಅಂಚದು ಖಾರ ಸಮ ಹಾಪುಂಡು ನಿಕ್ಲು ಖಾಲಿ ಉನ್ಗೆಲ್ ಮುಂಚಿಡ್ಲ ಮನ್ಪೋಲಿ ಅತನ ಖಾಲಿ ಪಜ್ಜಿ ಮುಂಚಿ ಪಂಡ ಈ ಕಾಯಿ ಮುಂಚಿ ಪಾಡ್ದಲ ಮನ್ಪೋಲಿ ಒಂಜಿ ರೆಡ್ ಹೆಸಲು ಬೆಳ್ಳುಳ್ಳಿಲ ಪಾಡ್ಲಿ ಎಡ್ಡೆ ಹಾಕ್ಕೊಂಡು ಒಂಚಿ ಅರ್ಧದಾತ ನೀರುಳ್ಳಿನ ಕಟ್ ಮಂತಂದು ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ನೀರುಳ್ಳಿ ಪಾಡ್ನ ಲಾಯ್ಕ್ ಹಾಕೊಂಡು ಬೊಕ್ಕ ಒಂಜಿ ಕಾಲು ಚಮಚದ ನಮ್ಮ ಒಂದು ದಾಸೆಮಿ ಪಾಡುಡು ದಾಸೆಮಿ ದಾಯಿ ಪಂಡ ಕುಕ್ಕು ಕೆಲವುದಕ್ಲಿಗೆ ಶೀತ ಹಾಕೊಂಡು ಪನ್ಪೇರು ತಿಂದಂಡ ಪರಂದು ಕುಕ್ಕು ಅಂಚದು ಈ ದಾಸೆಮಿ ಪಾಡಂಡ ಅವು ಬ್ಯಾಲೆನ್ಸ್ ಹಾಕೊಂಡು ಈ ಕುಕ್ಕು ಮಸ್ತ್ ಚೀಪಂಡ ಐಕ್ ಒಂಚೂರು ಪುಳಿ ಪಾಡುವೆ ಒಂಜಿ ವೇಳೆ ನಿಕ್ಲ ಒಂದು ಕುಕ್ಕು ಪುಳಿ ಚೀಪೆ ಇತ್ತಂಡ ಪುಳಿ ಪಾಡ್ನಾಗ ತೇಜ್ಜೆ ಬೊಕ್ಕ ಒಂಜಿ ಪುಂಡಿದಾತ ಪೆರೆತಿನ ತಾರೈ ಪಾಡೊಂದುಲ್ಲೆ ನಿಗುಲು ತೂಲೆ ಕುಕ್ಕು ಏತುಂಡು ಏತು ಜನಕ್ಕೆ ಮನ್ಪೊಡು ಪಂಡ್ ತೂದು ಆಯ್ತ ಏತು ಪೊಡಾತು ಪಾಡೊನ್ಲೆ ಇತ್ತೆ ಒಂಜಿ ಮುಕ್ಕಾಲು ಚಮಚದಾತ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ನಿಗುಲು ತೂದು ಅಡ್ಜಸ್ಟ್ ಮನ್ಪಲೆ ಇತ್ತೆ ಒಂತೆ ನೀರು ಪಾಡ್ದು ಕಡೆಕ ಮಸ್ತ್ ಬುರ್ಚಿ ಒಂಜಿ ಅರ್ಧ ಲೋಟದಾತ ನೀರು ಪಾಡ್ದು ಎಣ್ಣೆನ ಚಟ್ನಿನ ಲಾಯ್ಕ್ ಮಂತ ಮಿಕ್ಸಿಡ್ ಕಡೆಪೆ ದೇ ಇದು ಚಟ್ನಿ ರೆಡಿ ಆತಂತುಲೆ ಒಂಚೂರು ಸಣ್ಣನೇ ಕಡಲೆ ಮಸ್ತದಲ್ಲ ಸಣ್ಣ ಬೋಡೊಂದಿಜ್ಜಿ ಯಾವೀತ ನೇನೊಂಚಿ ಬಾಜನಾಗ ಪಾಡೊಂದುಲ್ಲೆ ದಪ್ಪ ನಿಕ್ಲಿಗೆ ಏತು ಬುಡು ತೂದು ಅಡ್ಜಸ್ಟ್ ಮನ್ಪುಲೆ ಯಾನೊಂಚೂರು ನೇನು ದಪ್ಪನೇ ಮಂತೊಂದುಲ್ಲೆ ನೇರ್ದೊಂಚೂರು ತೆಲ್ಪಲ ಮನ್ಪುಲಿ ಚೂರು ಬೆಚ್ಚ ನೀರು ಮೀನಿ ಪಾಡ್ದು ಪಂಡ ಮಸ್ತ್ ಬೆಚ್ಚಾತು ಬೆಚ್ಚಾದ ಚೌಲಿ ಆತನ ನೀರು ಒಂಚೂರು ಪಾಡ್ದು ಅಂದಾಜು ಮನ್ಪುಲಿ ನಿಕುಲ್ ತೂಲೆ ಎಂಕಿ ಈತಿ ಯಾವಂದು ಅನ್ನಿಸೊಂಡ ಈಕೆ ಈತೆ ಮಂತೀನಿ ಇತ್ತೆನೆಕ್ ನಮ್ಮ ರೆಡಿ ಮಂತಿ ಇದಿತ್ತಿನ ಕುಕ್ಕುನ್ ಪಾಡ್ಗ ಇತ್ತೆ ನಮ್ಮ ದಾದ ಪಂಡ ನೇನು ಒಂಚೂರು ಪುಂಚೋಡು ಇಜಂಡವು ಲಾಯ್ಕ್ ಬರ್ಪುಜ್ಜೆ ಕೈಟ್ ಲಾಯ್ಕ್ ಮಂತದ ಒಂಚೂರು ಪುಂಚಿಲಿ ಅವು ಪೂರ ರಸ ಪೂರ ಇಟ್ಟು ಬುಡುಡು ಚಟ್ನಿಡ್ ದಿ ರೆಡಿ ಆತಂಡು ನಿಕ್ಲಿತ್ತೆ ಉಪ್ಪು ಬೋರ್ತನ ತೂದು ಕಮ್ಮಿ ಇತ್ತಂಡ ಪಾಡೋಲಿ ಒಂಚೂರು ಕಮ್ಮಿ ಲೇಕೊಂಡು ಐಕೊಂಚೂರು ಪೊಡಿ ಉಪ್ಪು ಪಾಡೊಂದುಲ್ಲೆ ಮಿಕ್ಸ್ ಮನ್ಪಲೆ ಪಿರ ಲಾಯ್ಕ್ ಮಂತದ ಈತೆ ತೂಲೆ ಲಾಯ್ಕದ ಕುಕ್ಕುದ ಚಂದ್ರುಲಿ ರೆಡಿ ಆತಂಡು ಮಸ್ತ್ ಪಂಡ ಪರಿಮಳ ಉಂಡತೆ ತೂನಗನೆ ಉನ್ಕ ನಾವು ಒಂದು ಉಪ್ಕೊಂಡು ಆತು ಶೋಕೊಂಡು ತುಲಿ ಶೋಕ್ ಆತಂತಂದು ಬಾರಿ ಒಂಚು ಲಾಯ್ಕದ ಕುಕ್ಕುದ ಚಂಡ್ರುಲಿ ರೆಡಿ ಆತಂಡು ಮಸ್ತ್ ಲಾಯ್ಕ್ ಆದ ಬೈದನ್ ತುಲೆ
ತೂನಗನೆ ಖುಷಿ ಹಾಕೊಂಡು ನಿಕ್ಲಿಗೆ ಈ ಕುಕ್ಕುದ ಚಂಡುರ್ಲಿದ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಅಂಚನೆ ನಿಕ್ಲು ಮಾತ್ರ ತೂಪಿನಂತ ಬಾಕಿದಕ್ಲೆ ಶೇರ್ ಮನ್ಪೆಲ್ಲ ಮರಪುಡ್ಚಿ ಥ್ಯಾಂಕ್ಸ್ ಪೂರೆರೆಗ್ಲಾ.